ಬೊಳ್ಳಂಜಿ ಒಂದು ಕೊಲ್ಲತಾರು ಮತ್ತು ಸಾರು ಮಸ್ತ್ ಟೇಸ್ಟಿ ಆಗುತ್ತದೆ ಈತೆ ಬಂತಲ್ಲ ಮೀನು ಕೊಲ್ಲತಾರು 1 kg ದಾತು ಬೊಕ ಒಂಜಿ ಅರ್ಧ ಕಡೆ ತಾರೈ ಒಂದು ಫ್ರೈ ಮನ್ಪರೆ ಮೂಜಿ ಕಾಯಿ ಮುಂಚಿ ಒಂದು ತುಂಡು ಶುಂಠಿ ಒಂಜಿ ಮಲ್ಲ ನೀರುಳ್ಳಿ ಬೊಕ ಒಂಜಿ 2 ಟೊಮೆಟೊ ಬೊಕ ಮುಂಚಿ ಇರುವ ಮುಂಚಿ 1 ಸ್ಪೂನ್ ಕೊತ್ತಂಬರಿ 1 ಸ್ಪೂನ್ ದಾಸೇನಿ 1/4 ಸ್ಪೂನ್ ಮೆತ್ತೆ ಅರ್ಧ ಸ್ಪೂನ್ ಮಂಜಲ್ ಒಂಜಿ ಕಂಡೆ ಬೆಳ್ಳುಳ್ಳಿ ಬೊಕ ಒಂತೆ ಪುಳಿ ನೀರು ಪೂರತ್ತೆ ಮಿಕ್ಸಿ ಜಾರ್ ಪಾಡ್ಗ ಮತ್ತೆ ನೀರು ಪಾಡ್ದು ಗ್ರೈಂಡ್ ಮಾಡ್ಕೋದು ಈತ ನೈಸ್ ಆಂಡ್ ಇತ್ತೆ ಒಂಜಿ ಕಡಾಯಿ ದಿಕ್ಕ ಇಕೊಂತ ಎಣ್ಣೆ ಪಾಡ್ಗಂತೆ ಮತ್ತು ನೀರುಳ್ಳಿ ಪಾಡ್ಗ ಮತ್ತು ಫ್ರೈ ಮಾಡ್ತದ ಸರಿ ಕೆಂಪು ಹಾಕ್ಬೋದು ಮತ್ತು ಬೇಸಪ್ಪ ಪಾಡ್ದೆ ಕಾಯಿ ಮುಂಚಿ ಶುಂಠಿ ಪಾಡ್ಬೇಕು ಮಿಕ್ಸ್ ಮಾಡ್ಕೋಬೇಕು ಮತ್ತು ಟೊಮೆಟೊ ಪಾಡ್ಗ ಮಿಕ್ಸ್ ಮಾಡ್ತದೆ ಮತ್ತು ಮಸಾಲೆ ಪಾಡ್ದು ನಾವು ಬರುತ್ತಿನ ನೀರೆಲ್ಲ ಪಾಡಬೇಕು ಮತ್ತು ರುಚಿಗೆ ತಕ್ಕ ಉಪ್ಪು ಮಾಡಬೇಕು ಮತ್ತು ಶೋಪ್ ಮಿಕ್ಸ್ ಮಾಡ್ತದೆ ಮತ್ತು 5 ನಿಮಿಷ ಕೊದ್ದಿಡೋದು ಮುಚ್ಚಳ 5 ನಿಮಿಷ ಮತ್ತು ಮುಚ್ಚಳ ದಿಪ್ಪಗ ಮತ್ತು ಕೊದ್ದಿಡು ಮತ್ತು ಮೀನು ಪಾಡ್ಗ ಮತ್ತು ಮುಚ್ಚಳ ಮುಚ್ಚಿಗ ಒಂಚೂರು 2 ನಿಮಿಷ ಕೊದ್ದಿ ಮತ್ತು ಆಣಂದು ಕೊದ್ದಿನ ನಾನು ಆಫ್ ಮಾಡ್ತೀನಿ ಓಕೆ ಫ್ರೆಂಡ್ಸ್ ಇತ್ತೆ ಮೀನ್ದ ಗ್ರೇವಿ ರೆಡಿ ಆಂಡು ಕೊಲ್ಲತ್ತಾರ ಸಾರು ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ಇಷ್ಟ ನನಗೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದ ಒಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ತದೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.